Hi guys, welcome back to my YouTube channel. ಇನ್ನಿಂಕ್ಲು ಕೇಕೋ ಎರೆ ಪೋಂಡುಲ್ಲ ಐಕ್ ಒಂಜಿ ಕತ್ತಿ ಪತಂದ ಅವು ಮಿಷಿನ್ ಬರ್ಪುಂಡು ಐಕ್ ಬರೀತ ಕೇನು ಕೊಯ್ಯರೆ ಅಪ್ಪಲನ ಕೊಯ್ಯರೆ ಪೋಂದುಲ್ಲ ಕೇಕ್ ಕೊಯ್ಯರೆ ಒಂಜಿ ಕತ್ತಿ ಬೇತೆನೆ ಬರ್ಪುಂಡು ಮುಳ್ಳು ಮುಳ್ಳುದ ಅವು ಕೇಕ್ ಕೊಯ್ಯರತ್ತೀನಿ ನಿಖಿಲಕ್ಕೆ ಕೊಯ್ಯರತ್ತೀನಿ ವಿಡಿಯೋ ಅನ್ಪೆರತ್ತೀನಿ ನಿಖಿಲ್ ಕೊಯ್ಪ ಎನ್ನಾಂಡು ಕೊಯ್ದು ಕೇಯ್ತ ಬಗ್ಗೆ ಪಲ್ಲೆದಲ್ಲ ಪುತ್ತಮ್ಮ ಕೇಯ್ತ ಬಗ್ಗೆದಲ್ಲ ಪಲ್ಲೆ ಪಲ್ಲೆದಲ್ಲ ಬಚ್ಚಿರಿ ಅಂತ ನೆಕ್ಕೊಂಡು ಬರ್ಬು ಜೇರೇ ಇರಲ್ಲ ನನದಾಗ ಮನ್ಪುಜೆ ರತೆ ನನೇ ಇರ್ಲಿಜ್ಜಿ ನೀ ದೊಂಬಿಜ್ಜಿ ಮುಗಾಲೆ
ಬರಿತ ಪೂರ ಕೇಕ್ ಒಯ್ದು ಬತ್ತ ನೆಕ್ಸ್ಟ್ ಬೊಕ್ಕ ಎಂಕ್ಲಿನೆಕ್ ಬರ್ಕೊಂಡು ಮಿಷಿನ್ ಇತ್ತೇನು ಇಲ್ಲಡೆ ಪೋಂದುಲ್ಲೆ ದುಂಬು ಕೇಕ್ ಕೊಯ್ಪಿನ ಟೈಮ್ ಉಂಡು ಕೈಟ್ ಕೊಯ್ಪಿನ ಟೈಮ್ ಉಂಡು ಏತ್ ಜನ ಇಪ್ಪೆದೇರು ಅವೊಂಜಿ ಖುಷಿಯೇ ಬೇತೆತ್ತಂಡ ಅಪ್ಪ ಪೂರ ಮಸ್ತ್ ಜನ ಕೇಯ್ ಒಟ್ಟಿಗೆ ಕೊಯ್ಪಿನಿ ಎಲ್ಲೆಪ್ಪನಾಗ ಎಂಕ್ಲೆಲ್ಲ ಕೊಯ್ಪೇದ ಎಲ್ಲೆಪ್ಪನಾಗ ಕಟ್ಟರೆ ಬರ್ಪೇದಿ ಜನ ಕೊಯ್ದು ಕೊಯ್ದು ದೀಪೇದ ಇತ್ತೆ ಏರ್ಲ ಇಜ್ಜೇರು ನೆಟ್ಟು ಪೂರ ಏರೆಗ್ಲಿ ಇಂಟ್ರೆಸ್ಟ್ ಇಜ್ಜಿ ಕಾಲ್ ಓ ರೂಬಿ ಓ ಓ ರೂಬಿ ದಾದಾ ಎಂಕ್ಲ ರೂಬಿ ಮಲ್ಲೆ ಎತ್ತಲು ಬಾ ಬಲ ಬಲ ರೂಬಿ ರೂಬಿ ಪೊಯ್ ಪೊಯ್ ಇಲ್ಲ ಬಲ ಕೆಲವು ಜನ ಕಮೆಂಟ್ ಡಾನಿ ಬಸಳೆ ನಡ್ತಿತ್ತ ತಾವು ಎಂಚೊಂಡು ಒಂದು ತೂಪಲೆ ಪಂದಿತ್ತೇರು ಐಕ್ ತೂಪ ಒಂದುಲ್ಲೆ ಬಸಳೆ ಸೋಕು ಬೈದಂಡ ಒಂದು ಸರ್ತಿ 2 ಸರ್ತಿ ಕಷ್ಟ ಮಲ್ತ ಐಕ್ ಗೊಬ್ಬರ ಪಾಡ್ದಿತ್ತ ಅಂಚ ಸೋಕು ಬೈದಂಡ ಮುಲು ರೂಬಿಗ್ ಪೆಟ್ಟಾತಂಡು ಅವು ದಾದ ಪಂಡ ಪೆತ್ತನ್ ಪಿದೈ ಕಟ್ಟದಿತ್ತ ಮೇರೆ ಅಪಗ ರೂಬಿ ಚೂರು ಪೋಕ್ರಿ ಜಾಸ್ತಿ ಅವು ಅಲ್ಲಿಗೆ ಕೂಲಿದಲ್ಪ ಪೆತ್ತ ಗುದುದಿನಿ ಕೂಲಿಡ್ ಫುಲ್ಲು ನೆತ್ತೆರ್ ಬರೊಂದಿತ್ತಂಡು ದಾಲೆಜ್ಜಿ ಲಕದಿನ ನೆಜ್ಜು ಒಂಜಿ ದಿನ ಎಂಕ್ ಪೋಡಿಗೆ ಆತಂಡು ಏತು ಬುಲ್ತುದೆ ಪನ್ನರೆ ಬಲ್ಲಿ ಅಲೆಗ್ ಒನಸುನ ರಾಯ್ಜಿ ಒಂಜಿ ದಿನ ಇತ್ತೆ ಅಲೆಗ್ ಮಾತ್ರ ಪೂರ ಕನದೆ ಹುಷಾರ್ ಆವೊಂದುಲ್ಲಲು ಅಂಚನೆ ಈ ವಿಡಿಯೋ ಎಂಡ್ ಮಲ್ಪೆ ಮಾತೆರಿಗ್ಲ ಬಾಯ್.